हाय गुड मॉर्निंग मात्रिकला तुले कांडे कांडने बेस्त ಬೇಜಾರಾಂಡ್ ಈತ್ ಪತ್ತದಿತ್ತಿನ ಪಪ್ಪಾಯದ ಮರ ಬೂರುಂಡು ವಜನ್ ಹೆಚ್ಚಾದ್ ದಿನ ಜಾಸ್ತಿ ಅದು ಬೂರ್ದಿನಿ ಅವು ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಮರ ತುಲೆಂಕಲ ಪಪ್ಪಾಯದ ಮರ ಬೂರ್ದುಂಡಿನಿ ಏತ್ ತಿತ್ತು ಬೂರ್ದುಂಡು ತುಲೆ ಎತ್ತೆತ್ತು ಮಲ್ಲ ಕಿಂಕಿನ್ಯತ್ ಆಯ್ತು ಐಡಿಟ್ ತವತೆದ ಗಿಡ ಇತ್ತು ನಾವು ಪೋಂಡ ಅಂದು ಇಶಾನ್ ಪೆಜ್ಜಿ ಬಲ ಬಲ ಪೆಜ್ಜಿ ಪೆಜ್ಜಿ ಪಕ್ಕ ಆ ವಜನ್ ಹೆಚ್ಚ ತಿನ್ಬೇಕು ಪತಾರ್ ಇರ್ ಪತಾರ್ ಫರ್ ಹೆಂಗ್ ಗೊತ್ತಿತ್ತೇನೆ ಪುಡಾಯಿ ಇರ್ ಪುಡಾಯಿ ಗನ್ಪರ್ ಗೊತ್ತಿತ್ತು ನೈಕೆ ಹೆಂಗ್ ಸೀದಾ ಬರ್ತೀನಿ ಬೆಜ್ಜಿಲೆ ಬೆಜ್ಜಿಲೆ ಒಂದು ಬೆಜ್ಜಿ ಮಲ್ಲ ಮಲ್ಲ ಕಿನ್ಯಾಬ್ರು ಉರ್ಚಿ ಮೆಲ್ಲ ಪಾಡ್ಬೇ ತಾವತೆ ಗಿಡ ದಾಡಿಟ್ಟು ಬುರ್ದುನತೆ ತಾವತೆ ಕೊಯ್ಪಿ ಲಕ್ಕ ಕೊಯ್ಪಾರು ಮಾರ್ಗನಾ ಓಲೋ ಮಲ್ಲ ಪಿಜ್ಜಿಲಿ ಟ್ರೂಟಿ ಫ್ರೂಟಿ ಮಲ್ಪೋಲಿ ಬಂತೆ ತಿನ್ನೆತ್ತ ಅದೇ ಕಾಯ್ದಾನಿ ಬೊಕ್ಕಿನಿದೆ ನಾನು ಮಲ್ದೈತೆ ಸೌತೆ ತೈಪೋಂಡ ಅಂದಿ ಒಂದಿಂಚ ಬೂರ್ರೆಗೆ ನಂದು ಮಸ್ತ್ ಪತ್ತದಿತ್ತಂಡು ಒಂಜಿ ಮುಪ್ಪ ಪಪಾಯ ಅವು ನೆಟ್ ಆತ್ ಉಂಡು ನಿಕಲೆಗ್ಲ ತೋಜೊಂದುಂಡತೆ ಆತ್ ವೇಸ್ಟ್ ಆಂಡ್ ನೆಟ್ ಒಂಜಿ ನಲೈನ್ ಉಲ್ಲ ದೀಂಡ ಪರಂದು ಬೊಕ್ಕದ ಪೂರ ವೇಸ್ಟೇ ದಾಯಿಗ್ಲ ಕೆಲ್ಸ ಬರ್ಪುಜುಂದು ಲತ್ ಏನೆಲ್ಲ ಕೈಪು ಒಂಚೂರು ಮಲ್ಪರೆ ಹಾಕೊಂಡು ಬೊಕ್ಕ ಪಪ್ಪಾಯದ ಹಲ್ವಾ ಮಲ್ಪರೆ ಹಾಕೊಂಡು ನಾನು ಮಲ್ತದ ರೆಸಿಪಿ ನಿಗಲೊಟ್ಟು ಶೇರ್ ಮಲ್ದೆ ಎಲ್ಲ ತುತ್ತು ಜರಂಡ ತೂಲೆ ಬೊಕ್ಕ ಟ್ರೂಟಿ ಫ್ರೂಟಿ ಮಲ್ಪರೆ ಎಲ್ಲ ಹಾಕೊಂಡು ಟ್ರೂಟಿ ಫ್ರೂಟಿದೆಲ್ಲ ರೆಸಿಪಿ ಪಾಡ್ದಿತ್ತೆ ಅವಳ ತುತ್ತು ಜರಂಡ ತುಲೆ ಬೇಯ್ತದಾಯಿಗ್ಲ ಒಂದು ಜಾಸ್ತಿ ಯೂಸ್ ಹಾಕ್ಪುಜಿ ವೇಸ್ಟೇ ಹಾಕೊಂಡು ಇದೆಲ್ಲ ತವತೆದ ತೈ ಹಾಲಾಂಡ್ ಪೂರ ಎನ್ನಿಕಲ್ನು ಟ್ರೂಟಿ ಫ್ರೂಟಿದ ಚೂರು ವಿಡಿಯೋ ಶೇರ್ ಮಲ್ಪ ಇಲ್ಲ ತೂತು ಜರಂಡ ಡಿಟೇಲ್ ತೋಡಂಡ ಎನ್ ಚಾನಲ್ಡ್ ಅಪ್ಲೋಡ್ ಮಲ್ದೆ ತೂಲೆ ನಿಕಲು ಮಸ್ತ್ ಈಸಿ ಉಂಟು ಇಪ್ಪಲ ನಿಕಲ್ಲೆ ಡಾಲು ಇಂಚ ಪಪ್ಪಾಯ ಪ್ರೈತನ್ ದಂಡವರ ಇಂಚ ಟ್ರೈ ಮಲ್ತುಲೆ ಕಲರ್ಫುಲ್ ಅನ್ನ ಟ್ರೂಟಿ ಫ್ರೂಟಿ ರೆಡಿ ಹಾಕ್ಬಿಟ್ಟು ಮಸ್ತ್ ಶೋಕ್ ತೋಜುಂಡತೆ ಒಂದು ನಿಗುಳ್ಳೆಂಚವರ ಟ್ರೈ ಮಾಡ್ತದ್ದು ತೂಲೆ ಈಸಿ ಉಂಟು ದಾಲ ಬಂಗನೆ ಇಜ್ಜಿ ಒಂಜೇ ದಿನ ತೂಲ ಒಂದು ರೆಡಿ ಹಾಕೊಂಡು ಮಾತ್ರ ನೀನು ಜಾಸ್ತಿ ದೆಂಬುಡು ನುಂಗಾರೆ ಬಲ್ಲಿ ದೆಂಬುಡು ನುಂಗಂಡ ಚೂರು ಹೊರಾನೆ ಕಡಕ್ಕ ಇಲ್ಲ ಕಾಕೊಂಡು ರೂಮ್ ಟೆಂಪ್ರೇಚರ್ಡೆ ನಿಕ್ಲು ಒಂದೇನು ನುಂಗಾದಿಗೆ ತೊಂದೆ ಏನು ಮೂಜಿ ಕಲರ್ದ ಮಲ್ದೆ ಚಟ್ನಿಗನ್ನುಟ್ಟು ಶೇರ್ ಮಾಡ್ತೀನಿ ನಾನೊಂಜಿ ಸಿಂಪಲ್ ಬ್ಲೌಸ್ಲ ಸ್ಟಿಚ್ ಮಲ್ದೆ ಎನ್ನ ಅಂಡ ಜರಿ ಅರಿದ ಪೂರ ಬ್ಲೌಸ್ ಹೆಚ್ಚಾದ ಬೇಗ ಹಾಲು ಹಾಕೊಂಡು ಅದಕ್ಕೋಸ್ಕರ ಬಂದು ಸ್ಟಿಚ್ ಮಲ್ದಿನಿ ನಾನು ಕಟೋರಿ ಬ್ಲೌಸ್ ಸ್ಟಿಚ್ ಮಲ್ದಿನಿ ಲೇಸ್ ಪೂರ ತಾಗದು ಫಸ್ಟ್ ಟೈಮ್ ನಾನು ಇಂಚ ಸ್ಟಿಚ್ ಮಲ್ಪು ನಾನು ಮಲ್ದಿಜಿ ಏಪಲ ಬ್ಲೌಸ್ ಲೇಸ್ ಆಡ್ ಬೊಕ್ಕ ಚೂರು ಡಿಸೈನ್ ಮಲ್ತದ್ದು ಏಪಲ ಬ್ಲೌಸ್ ಸ್ಟಿಚ್ ಮಲ್ದಿತ್ತಿದ್ದೆ ಅದು ಈ ಥರ ತೂಕ ಬಂದು ಸ್ಟಿಚ್ ಮಲ್ಕ ಬಂದು ನಾನು ಇಂಚ ಸ್ಟಿಚ್ ಮಲ್ತೊಂದುಲ್ಲೆ ಬ್ಲೌಸ್ ಇಂಚಾತನ ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಅದಕ್ಕೆ ಕಟಿಂಗ್ ಪೂರ ಮಲ್ದೇನು ಬ್ಲೌಸ್ ಸ್ಟಿಚ್ ಆತಂಡ್ರೆ ನಾನು ಕೈಗೆ ಇಂಚ ಡಿಸೈನ್ ದಿತ್ತೆ ಚೂರು ಫುಲ್ಲು ಸ್ಟಿಚ್ ಆಯ್ ಬೊಕ್ಕ ತೂಜಾವೈತೆ
ಸಿಂಪಲ್ ಎಂಕ್ ಜಾಸ್ತಿ ಸ್ಟಿಚ್ ಮಲ್ಪರೆಲ್ಲ ಗೊತ್ತಿಜ್ಜಿ ಆಂಡಲ ಚೂರು ಸಿಂಪಲ್ ಆಯಿನ ಡಿಸೈನ್ ಮಲ್ದಿನೇನು. ಅಂಚನೆ ಇತ್ತೆ ಸಮ್ಮರ್ ಡ್ರಿಂಕ್ ಒಂಚಿ ಮಲ್ತು ತೋಜಾವೆ. ಮಸ್ತ್ ಸೆಕೆ ಶುರು ಆತುಂಡು. ಇತ್ತೆ ಒಂಜಿ ರೆಡ್ ಗ್ಲಾಸ್ ನೀರುಗ್ ರೆಡ್ ಸ್ಪೂನ್ ದಾತೆಯಾನ ಸಕ್ಕರೆ ಪಾಡೊಂದುಲ್ಲೆ. ಸೆಕೆಗ್ ಮಸ್ತ್ ಎಡ್ಡೆ ಆಪುಂಡು ಡ್ರಿಂಕ್ ವರ ಟ್ರೈ ಮಲ್ತುಲೆ ನಿಕುಲು. ಚೂರು ಒಂಜಿ 3-4 ಡ್ರಾಪ್ ದಾತ್ ಲಿಂಬೆ ರಸ ಪಾಂಡೆಯವು ಜಾಸ್ತಿ ಪಾಡೊಡ್ಚಿ. ತೆನ್ ಸಬ್ಜಾ ನೆತ್ತಿತ್ತಿನ ಒಂದುಲ ಒಂಜಿ 2 ಸ್ಪೂನ್ ದಾತ್ ಪಾಡ್ವೆನು. ಒಂದು ಮಸ್ತ್ ತಂಡ ಐತೆ ಒಟ್ಟುಗೆ ಯಾನ್ ಇತ್ತೆನಕ್ ಆ್ಯಡ್ ಮಲ್ತೊಂದುಲ್ಲೆ ರೂಹ್ ಅಫ್ಜಾ ಒಂದು ಬೊಕ್ಕಲ ತಂಡ. ಅಂಚಾದ್ ಸೆಕೆಗ್ ಮಸ್ತ್ ಎಡ್ಡೆ ಆಪುಂಡು ನಮನ ಬಾಡಿಡ್ ನೀರ್ದ ಅಂಶ ಒಂತೆ ಜಾಸ್ತಿ ಉರುಡಂಡ ಇಂಚ ಡ್ರಿಂಕ್ಸ್ ಮಲ್ತುಲ ನಿಕುಲು ಪರೋಲಿ. ಒಂದೆನ್ ಮಿಕ್ಸ್ ಮಲ್ಪುಗ ನೆಕ್ ಲೆಮನ್ ಪಂಡ ನೆತ್ತ ಟೇಸ್ಟ್ ಎಡ್ಡೆ ಅರ್ಪುಂಡು. ಇಜ್ಜಿಂದ ದಾಂಡ ನಮ್ಮ ಒಂದು ಪೇರ್ದೊಟ್ಟು ಪಾಡ್ದಲ ಪರ್ರೆ ಆಪುಂಡು. ದೆನ್ ಐಸ್ ಕ್ಯೂಬ್ ಪಾಡೊಂದುಲ್ಲೆ ಒಂಜಿ ಗ್ಲಾಸ್ಗ್. ಕೋಲ್ಡ್ ಆಯ್ನ ಇಂಚ ಜ್ಯೂಸ್ ವರ ನಿಕುಲ ಟ್ರೈ ಮಲ್ತುಲೆ ಮಸ್ತ್ ಎಡ್ಡೆ ಆಪುಂಡು. ಜೀವ ಒಂಥರ ತಂಡ ತಂಡ ಲಾಯ್ಕ್ ಆಪುಂಡು. ಸುಲೇನ ಜ್ಯೂಸ್ ರೆಡಿ ಆಂಡ್ ಸಿಂಪಲ್ ಆಯ್ನ ರೆಸಿಪಿ ಅಂಡ್ ಹೆಲ್ದಿ ಒಂಜಿ ಡ್ರಿಂಕೆ ಉಂದು ವರ ಟ್ರೈ ಮಲ್ತು ತೂಲೆ ನಿಕುಲ. ಒಂದು ದಾದಿತ್ತ ಬಜೆ ಪಂದನಿಗೆಲೆ ಗೊತ್ತುಂಡ ಕಮೆಂಟ್ ಮಲ್ತು ಪಂದೆ. ಅಂಚನೆ ಎನ್ನ ವಿಡಿಯೋ ಒಂದು ಇಷ್ಟ ಅಂಡನಿಗೆಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಬೊಕ ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಿನಗಳು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಓಕೆ ಬಾಯ್.